ಎಡ್ಡೆ ಮೆಸೇಜ್ ಇತ್ತು ನಂಜಿ ಡ್ರಾಮಾ ಲೈಫ್ ನಮ್ಮ ಶಾರ್ಟ್ ಕಟ್ಟೆಡ್ ಮಲ್ತನ ಓಲ ಪರ್ಮನೆಂಟ್ ಆಯ್ತು ನಿಯತ್ತರ ಬೆಂದು ನಾವು ಶಾಶ್ವತ ಅನ್ಕೊಂಡು ಎಡ್ಡೆ ಮೆಸೇಜ್ ಇದೊಟ್ಟಿಗೆ ಎಡ್ಡೆ ಹಾಸ್ಯ ಕೊಡ್ತಾರೆ ಒಂಜಿ ಎಡ್ಡೆ ಡ್ರಾಮಾ. ಶೋಭಾಜಿ ಪನ್ಪಿನ ನಾವು 4 ದಿನ ನಿಯತ್ತು ಪನ್ಪಿನ ಜೀವನ ಪೂರ್ತಿ ಅಂಚನೆ ಹಾರ್ಡ್ ವರ್ಕ್ ಒಂಜಿ ರಿಕ್ಷಾದಾಕ್ಲಿಗೆ ತೂಲೆ ಒಂಜಿ ರಿಕ್ಷೋಡು ಪೆನ್ಪಿನಾಕ್ಲನ ಒಂಜಿ ಸ್ಟೋರಿನ ಒಂಜಿ ಕಂತೇರು ಮಸ್ತ್ ಖುಷಿ ಅಂಡು ತೂದು. ಟೋಟಲ್ ಅದು ನಮ್ಮ ಬಂಗಬತ್ತ ಬೆನ್ನಿನಕ್ಕೆ ಮಾತ್ರ ಇನ್ನು ನಾನಾ ಥರದ ಬಿಸ್ನೆಸ್ಲುಂಡು ನೆಟ್ವರ್ಕ್ ಇಂಚೆ ಪುರ 1000 ಉಂಡು ಜನಕ್ಕೂ ಲೈತ ಪಿರಾವ ಪೋಪೇರು ಲಾಸ್ಟ್ ರಿಸಲ್ಟ್ ಉಂದುವೆ ಅಂಚದು ಪುನಃ ಏನು ಪನ್ಪೆ ನೆತ್ತ ಪಿರಾವ ಪೋಂದು ನಮ್ಮ ಹಾರ್ಡ್ ವರ್ಕ್ ಮಲ್ದಾಂಡ ಸಕ್ಸಸ್ ಉಂಡು ಪನ್ಪಿನ ಈ ಸ್ಟೋರಿ ತೋಜಿಪಾದೆ. ಈ ನಾಟಕ ತೂದಾಂಡಲ್ಲ ನಮ್ಮ ಈ ಶೋಭಾಜಿ ಬೋಂದ ನಮ್ಮ ಹಾರ್ಡ್ ವರ್ಕ್ ಮಲ್ಪೋಡು ಬಂದದ್ದು ಪ್ರಸನ್ನರು ತೋಜ್ಪಾಯರು ಬಾರಿ ಖುಷಿಯಾನ್ ಸಿಚುವೇಶನ್ ಲಾಪಿ ಮನ್ಪುನ ರೀತಿ ನೀತಿನ ಸರಿಯಾದ ಒಂಜಿ ವರ್ಣನೆ ಮಂತದು ಆರ್ನ ಆ್ಯಕ್ಟಿಂಗ್ ಉಂಡತೆ ನಿಜವಾದ ಬೆಸ್ಟ್ ಆತನು. ಒಂಜಿ ರಿಕ್ಷಾದ ಸ್ಟೋರಿನ ಒಂಜಿ ತೋಜ್ಪಾದು ಕೊಡ್ತೇರಿ ನಮ್ಮ ಇಡೀ ತುಳುನಾಡದ ಜವನರಿಗೆ ಗೊತ್ತಾಂಡು ರಿಕ್ಷಾ ಪನ್ಪುನ ಎಂಚಿನ ಅಂದು ಪಂಡ ಪೂರಲ ಎನ್ನು ಬೇರೆ ರಿಕ್ಷಾಡೆ ದಾಲ ಮನ್ಪೆರ ಆಪಜಿ ಬಂದದು ಈ ನಾಟಕ ಶೋಭಾಜಿಡು ಮಕ್ಕಳು ತೋಜ್ಪಾದು ಕೊಡ್ತೇರಿ. ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರ್ಗಳ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನಿ ಯಾನು ಕುಡ್ಲದ ಟೌನ್ ಹಾಲ್ ಲೈಟೆಗೆ ದಯಬೈದೆ ಅಂದಕ್ಕೆ ಅನ್ನಗ ರಂಗ ತರಂಗ ಕಾಪುದ ಲೀಲಾಧರ ಶೆಟ್ಟರನ ಒಂಜಿ ಸಾರಥ್ಯದ ಈ ತಂಡದ ಈ ವರ್ಷದ ಒಂಜಿ ಹೊಸ ನಾಟಕ ಆಲ್ರೆಡಿ ಪ್ರದರ್ಶನ ತೂದು ಸೂಪರ್ ಹಿಟ್ದ ಸಾಲಿಗೆ ಸೇರ್ದಿನಂಚಿನ ಶೋಭಾಜಿ ಈ ನಾಟಕದ ಒಂಜಿ ಕುಡ್ಲದ ಟೌನ್ ಹಾಲ್ದ ಶೋ ಇನ್ನು ಯಾವೊಂದುಂಡು ನಮ್ಮನ್ನು ತುಯ್ಯರ ಬೈದ ಜನಕುಲ್ಲ ಆಲ್ಮೋಸ್ಟ್ ಹೌಸ್ಫುಲ್ ಆತಿರು ಕಂಡ ಬಟ್ಟೆ ತೆಲ್ತೊಂದುಲ್ಲೇರು. ಸೊ ನಾಟಕದ ಏನಂಚಿನ ವೀಕ್ಷಕರನ್ನ ಕುಲಿ ಈ ನಾಟಕದ ಬಗ್ಗೆ ದಾದ ಬನ್ಪೇರು ಈ ವಿಡಿಯೋ ತಗೊಂಡು ಬರ್ಕ ಬಲೆ. ಭಾರಿ ಖುಷಿ ಅಂತ ಟಾಪ್ ಆತು ಸೂಪರ್ ಆತು ಭಾರಿ ಶೋಕ ಆತಂಡು ಆಯ್ತು. ಶೋಭಾಜಿ ಮನ್ಮಿನ ಕೊಂಚ ಸಾರ್ಥಕವಾದ ನಾಟಕ ಒಂದಾದನು ಸೂಪರ್ ಅಲ್ಟಿಮೇಟ್ ಡ್ರಾಮಾ ಆಯ್ತು ಎಂಚಿನ ಹೆಜ್ಜಿನ ಉಂಟ ಪ್ರತಿ ಒಂಜಿಲು ಸೂಪರ್ ಅಲ್ಟಿಮೇಟ್ ಲಾಸ್ಟ್ ಪ್ರಸನ್ನ ಒಂಜಿ ಆ್ಯಕ್ಟಿಂಗ್ ಅಲ್ಟಿಮೇಟ್ ಸೂಪರ್. ಓಕೆ ಯಾರು ಒಂಜಿ ರಿಕ್ಷಾ ಡ್ರೈವರ್ ಭಾರಿ ಖುಷಿಯಾನ್ ಒಂದು ನಮ್ಮ ನಿಜ ಜೀವನಡು ನಡಪುನ ಅಂಚಿನ ಸ್ಟೋರಿ ಮಸ್ತ್ ಇಲ್ಲ ಇಂಚ ನಡಪುಂಡು ಇಂಚ ಬಲ್ಲಿ ಅವು ಈ ನಾಟಕ ತೂದಾಂಡಲ್ಲ ನಮ್ಮ ಈ ಶೋಭಾಜಿ ಬೋಂದ ನಮ್ಮ ಹಾರ್ಡ್ ವರ್ಕ್ ಮಲ್ಪೋಡು ಬಂದದ್ದು ಪ್ರಸನ್ನರು ತೋಜ್ಪಾಯರು ಬಾರಿ ಖುಷಿಯಾನ್. ಎಡ್ಡೆ ಫಸ್ಟ್ ಕ್ಲಾಸ್ ವಿಶೇಷ ಒಂಜಿ ಜನಕ್ಲೆ ಒಂಜಿ ಮೆಸೇಜ್ ಉಂಡು ಎಡ್ಡೆ ಇಂಕ್ ಅವು ರಿಕ್ಷಾದಾಕ್ಲೆನ ಒಂಜಿ ಸಿಚುವೇಶನ್ ಲಾಪಿ ಮನ್ಪುನ ರೀತಿ ನೀತಿನ ಸರಿಯಾದ ಒಂಜಿ ವರ್ಣನೆ ಮಂತದು ಆರ್ನ ಆ್ಯಕ್ಟಿಂಗ್ ಉಂಡತೆ ನಿಜವಾದ ಬೆಸ್ಟ್ ಆತನು. ಬೆಸ್ಟ್ ಜಿಂಜಾ ಜನಕ್ಲು ತೂದು ಪಾಠ ಕಲ್ಪನ ಮಾತಾ ಉಂಡಾಯ್ತು ಅಂಚದ ಹೆಂಗೆ ಭಾರಿ ಖುಷಿ ಆಂಡು ಈ ಮಾತಿರ್ಲ ತೂವಾಡುಂದ ಆಂಡು ಎನ್ನ ಒಟ್ಟಿಗೆ ಮಾತಿರ್ಲ ಇತ್ತದು ನೆಡ್ಡೆ ಆತನ ಪನ್ಪುನ ಭಾವನೆ ಬರ್ತನೆ. ಭಾರಿ ಒಂಜಿ ಶೋಕದ ನಾಟಕ ಮೊದಲು ನಮ್ಮ ರಾಜೇಶನ್ನ ಒಂದು ಮುಂದಾಲಿ ಕೇಳಿ ಅಂಡ ಭಾರಿ ಒಂಜಿ ಖುಷಿ ಅಂಡು ಕಾಮಿಡಿ ಅವೇ ದುಃಖದ ವಿಷಯ ದುಃಖದ ಅಂಡ ನಮ್ಮ ಒಂಜಿ ಐಟು ಮಸ್ತ್ ಪಾಠ ಕಲ್ಪೆರೆ ಉಂಡು ನಮ್ಮ ದಾದ ಪಂಡ ಇನ್ನು ಅಡ್ಡದಾರಿಡು ಕಾಸು ಮಲ್ತಂಡ ವಾ ಪರಿಸ್ಥಿತಿ ಬರ್ಪುಂಡು ನಮ್ಮ ಅಡ್ಡದಾರಿಡು ಕಾಸು ಮಲ್ತದ್ದು ಆ ಕಾಸು ನಮ್ಮ ಶೋಭಾಜಿ ಮಲ್ತಂಡ ವಾ ಪರಿಸ್ಥಿತಿ ನಮ್ಮ ಕುಟುಂಬದಕ್ಕಳು ಬೀದಿಗೆ ಬರ್ಪೇರು ಅನ್ಪಿನೊಂದು ಭಾರಿ ಒಂಜಿ ಶೋಕುಡು ತೊಯ್ಪದೇರು ಅವೇ ನಮ್ಮ ಒಂಜಿ ಕಾಸು ಬತ್ತನ ಪಂದು ತರಕ್ಕೆ ಅಡರೇರ ಬಲ್ಲಿ ಅಂಚಾದ ಒಂಜಿ ಬಡತನಡು ಬೆಂದಂಡ ತರ ತಗ್ಗ ಇರಲ ಬಲ್ಲಿ ಆ ಒಂಜಿ ಸಮಾನತೆ ಎಂಚ ಒಪ್ಪೋಡು ಪನ್ಪಿನ ಒಂಜಿ ತೊಯ್ಪದು ಕೊರಿಯರು ಭಾರಿ ಖುಷಿ ಆತನು ಮಸ್ತ್ ಥ್ಯಾಂಕ್ಸ್. ಶೋಭಾಜಿ ಪನ್ಪುನ ನಾಟಕ ಬಾರಿ ಸೋಕಾತನು ಒಂಜಿ ಕಾಸು ಬಣ್ಣ ನರವಣ ಇಂಚ ಬದಲಾವಣೆ ಆಪಿ ಕಾಸು ಇಜ್ಜನಪ್ಪ ಜನ ಇಂಚ ಚೇಂಜ್ ಆಪಿ ಅನ್ಪುಣ ಒಂಜಿ ವಿಷಯನ ಒಂಜಿ ನಾಟಕ ಬಾರಿ ಕೊಡ್ಲತ್ತನು. ಒಂದು ನಾಟಕ ಒಂಜಿ ಭಾರಿ ಶೋಕಾತನು ಜನಕ್ಕುಲೆಗೆ ಎಂಚ ಜೀವನ ಮಲ್ಪುನ ಪನ್ಪುನ ಏರ್ ಮೋಸ ಆಪುನ ಪೂರ ತಜ್ಬದು ಕೊಡ್ತಾರೆ ಅಂತ ರಾಜೇಶನ್ನ ಆ್ಯಕ್ಟಿಂಗ್ ಮಾಡ ಭಾರಿ ಶೋಕಾತನು ಸೂಪರ್ ಮಾತಾಡಿಗಳ ಎಡ್ಡೆ ಓಡ ಶೋ ನಾಟಕ ಭಾರಿ ಸೂಪರ್ ಆತಂಡು ಇತ್ತೆಲ್ಲ ಕಣ್ಣಿಡು ನೀರು ಬರ್ಪುಂಡು ದಾಯ ಪಂಡಾಗ ಶೋಭಾಜಿ ಪನ್ಪಿ ನಾವು 4 ದಿನ ನಿಯತ್ತು ಪನ್ಪಿನ ಜೀವನ ಪೂರ್ತಿ ಅಂಚನೆ ಹಾರ್ಡ್ ವರ್ಕ್ ಒಂಜಿ ರಿಕ್ಷಾದಾಕ್ಲಿಗೆ ತೂಲೆ ಒಂಜಿ ರಿಕ್ಷೋಡು ಪೆನ್ಪಿನಾಕ್ಲನ ಒಂಜಿ ಸ್ಟೋರಿನ ಒಂಜಿ ಕಂತೇರು ಮಸ್ತ್ ಖುಷಿ ಅಂಡು ತೂದು.
ಟೋಟಲ್ ಅದು ನಮ್ಮ ಬಂಗಬತ್ ಬೆನ್ನಿನೆಕ್ ಮಾತ್ರ ಇನಿ ನಾನಾ ಥರದ ಬಿಸ್ನೆಸ್ಲುಂಡು ನೆಟ್ವರ್ಕ್ ಇಂಚೆ ಪೂರ ಸಾವಿರ ಉಂಡು ಜನಕ್ಕೂ ಲೈತ ಪಿರಾವ ಪೋಪೇರು ಲಾಸ್ಟ್ ರಿಸಲ್ಟ್ ಉಂದುವೆ ಅಂಚದುಪ್ಪುನ ಏನು ಪನ್ಪೆ ನೆತ್ತ ಪಿರಾವ ಪೋವಂದೆ ನಮ್ಮ ಹಾರ್ಡ್ ವರ್ಕ್ ಮಲ್ತಂಡ ಸಕ್ಸಸ್ ಉಂಡು ಪನ್ಪಿನ ಈ ಸ್ಟೋರಿ ತೋಜಿಪಾದೆ ಒಂದು ನಾಟಕ ಮಾತಾಕುಲ್ಲ ತೂವೋಡು ಈ ನಿಯತ್ತು ಪನ್ಪಿನ ಹೆಂಚಿನ ಪ್ರತಿಯೊರೆಗಳು ಅರ್ಥ ಉಂಡು ನೆತ್ತ ಈ ಸೆಕೆಂಡ್ ಒವ್ವೋ ನೆತ್ತ ಪಿರಾವ ಪೋವಂದೆ ಎಡ್ಡ ರೀತಿ ಬೆನ್ನದು ಖುಷಿಟ್ಟು ಆ 1.5 kg ಆ ಒಂಜಿ ಚಿಕನ್ ಕಂತ ತಿನ್ಪಿನ ಭಾಗ್ಯ ಮಲ್ಲ ಖುಷಿ ಎಡ್ಡ ರೀತಿ ಫಾರ್ಡ್ ಬಂದು ಟೀಮು ಪೂರ ಸಕ್ಸಸ್ ಪನ್ಪೆ ಥ್ಯಾಂಕ್ ಯು. ಸಬ್ಜೆಕ್ಟ್ ಥೀಮ್ ಆ್ಯಕ್ಟ್ ಮತ್ತು ಭಾರಿ ಖುಷಿ ಅಂಡೆ ಭಾರಿ ಖುಷಿ ಮಂಡ ಯಾನು ಮುಖ್ಯ ಅಭಿನಯದ ಹೀರೋನು ವಿಶ್ ಮಲ್ತು ಬತ್ತೆ ಪರಿಚಯ ಮಲ್ತು ವಿಶ್ ಮಲ್ತು ಬತ್ತೆ ಆ ತಂಡಗೂ ಉತ್ತಮ ಭವಿಷ್ಯ ತಿಕ್ಕಡು ಬೊಕ್ಕ ಮುಖ್ಯವಾದ ಹೀರೋ ನಲ್ಲ ಅರಿವಿಂಜ ಎಡ್ಡ ಅವಕಾಶ ತಿಕ್ಕಡು ಚಿತ್ರರಂಗೋಡು ನಾಟಕ ರಂಗಾಡು ಚಿತ್ರರಂಗಡು ಬಿತ್ತು ಮುಟ್ಟ ಬಾಡುಂದು ಎನ್ನೊಂಜಿ ಶುಭ ಹಾರೈಕೆ ಆ ತಂಡಗೂ ಸರಿನಾ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು. ಸೂರಜ್ ರೇ ಡೌನ್ ಒಂಜಿ ನಾಟಕ ತೂಯೆ ಎಡ್ಡೆ ಆತಂಡು ಎಂಕ್ ನಾಟಕ ತೂನಾಗ ಎಂಕಲ್ನ ದುಂಬುದ ಕಾಲದ ಒಂಜಿ ಕತೆ ಭಾವನಾತ್ಮಕ ಎಂಕಲು ದುಂಬುದ ನೋಟಿಸಿಡು ಮಾತ ಪಾಡೊಂದಿತ್ತ ಹೃದಯ ಸ್ಪರ್ಶಿತ ಭಾವನಾತ್ಮಕ ಸಾಮಾಜಿಕ ನಾಟಕ ಅಂದು ಅಂಚಿನನೇ ಕತೆ ಹಾಸ್ಯದೊಟ್ಟಿಗೂ ಮಲ್ದೇರು ಭಾರಿ ಖುಷಿ ಆತನು ಗಟ್ಟಿತನದ ಕತೆ ಬಕ್ಕೊಂಜಿ ಭಾರೀ ಸಮಾಜಗೂ ಸಂದೇಶದ ಅವಲ ಇತ್ಯದ ಮಾಡರ್ನ್ ಲೈಫ್ಗೆ ಬೋಡಾಯಿನ ಸಬ್ಜೆಕ್ಟುಡೇ ಕತೆನು ಕೊನತೇರು ಜನಕುಲು ಏತು ನಮ್ಮ ಶೋಭಾಜಿ ಕಷ್ಟೋಡು ಜೀವನ ಮಲ್ಪೋಡು ಪನ್ಪಿನ ಒಂಜಿ ಅದ್ಭುತ ಕತೆ ಅಭಿನಯ ಎಲ್ಲ ಮಾತೆರಲ್ಲ ಎಡ್ಡೆ ಮಲ್ದೇರು ಬೊಕ್ಕ ಹಾಸ್ಯಗಳ ಮಾತಲ ನಿಬಿಟೇಟ್ ಇಟ್ಟದು ಕತೆ ಜನಕಲೇನು ಭಾರಿ ಒಂಜಿ ಕುಲ್ಲ ಉಂಡು ಅತ್ತುಂಡ ಕೆಲವರನ್ನ ಕಣ್ಣೀರಡಿ ನೀರು ಬತ್ತನು ದಯಪನ್ನಾಗ ತಮ್ಮ ಇಲ್ಲದ ಸೊತ್ತುಲು ಪೋನಾಗ ಬದುಕು ಪೋನಾಗ ಆ ರೀತಿದ ಒಂಜಿ ಭಾವನೆ ಬರ್ಪ ನಾವು ಪೂರ ಭಾರಿ ಎಡ್ಡೆ ಆತನು ಇತ್ಯದ ಸಮಾಜ ಈ ನಾಟಕ ತೂಡು ರಂಗ ತರಂಗ ಕಾಪು ದಕ್ಕಲ್ನ ನಾಟಕ ಪ್ರದರ್ಶನ ಆಯ್ನಾತ್ ಕಡೆ ಟಾವಾಡು ಒಂದೊಂಜಿ ಸಮಾಜಗೂ ಸುಧಾರಣೆ ಕೊರ್ಪಿನ ಸಂದೇಶ ಕೊರ್ಪಿನ ನಾಟಕ ಅಂದು ಪಣದು ಎನ್ನ ಎರಡು ಪಾತ್ರೆ ಭಾರಿ ಸೊಗದ ನಾಟಕ ಭಾರಿ ಪಂಡ ಭಾರಿ ಪುರ್ಲದ ನಾಟಕ ಈ ಪ್ರಸನ್ನ ಸಂದೀಪುರ ಇತ್ತೆರಡು ಉಂಡಾತ ಒಂಜಿ ಅಡಿಮೇಲೆ ಮಲ್ಪೇರು ಪಂಪಿಗೊಂದು ನಿದರ್ಶನ ಆ ಕಾಲ ಮುರಣಿಯ ಕಾಲ ಒಂಜಿ ರಾಘು ಮಾಸ್ಟರ್ ನಾಟಕ ಎಲ್ಲ ತುಯ್ಯಾನೆ ಇಂದ ಶೋಪಾಜಿಲ ತುಯ್ಯ ಒಂಜಿ ಇಡೀ ನಮ್ಮ ಬದುಕನ್ನು ಎಂಚ ಕನೋಲಿ ಬಂದು ಬಾರಿ ಪೊರ್ಲುಡನ್ನು ಮುಡಿಯೊಂದು ಪೋತೇರಿ ವಿಶೇಷವಾದ ರಿಕ್ಷಾ ಚಾಲಕರಾಗಲ್ಲ ಬದುಕನ್ನು ಆ ಬದುಕನ್ನು ನಮ್ಮ ಎದುರುಡಿದ್ದು ಮಾತೆಲ್ಲ ಎಲ್ಲ ಟಾಪಿಲಕ ಮಲ್ತೇರಿ ನಿಜವಾದ ಬಾರಿ ಪೊರ್ಲುದ ಟೀಮು ಬಾರಿ ಪೊರ್ಲುದ ನಾಟಕ ಮಾತ ಕಲಾವಿದರೆಲ್ಲ ಅದ್ಭುತವಾದ ನಟನೆ ಮಲ್ತೇರಿ ಅದ್ಭುತವಂಡ ಅದ್ಭುತ ಪಾತೇರಿ ಅಜ್ಜಿ ಅಂಚೆ ಹಿಡಿದಾರೆ ಹಾಕ್ಲಿ ಮಲ್ಲ ಯಾನು ಸ್ವಲ್ಪ ಸಂದೇತ ಮಲ್ಪೆ ಶೋಕದ ಬಾರಿ ಶೋಕದ ನಾಟಕ ಒಂಜಿ ರಿಕ್ಷಾ ಡ್ರೈವರ್ನ ಕಾಲ ಒಂದು ಸ್ಟೋರಿ ಇಂಕ್ಲೆ ಇನ್ನ ದೋಸ್ತಿಲಲ್ಲಿ ಈಗಾಲ ದೋಸ್ತಿಲು ಒಂಜಿ ಜನ ಉಂಡು ಆ ಜನ ರಿಕ್ಷಾ ಡ್ರೈವರ್ ಇಟ್ಟು ಕೆಲವು ವಿಷಯ ಪೂರ ಆಯನ ಲೈಫ್ ಟಚ್ ಆಪಿನಂಚ ವಿಷಯ ಉಂಡು ಬಾರಿ ಶೋಕದ ನಾಟಕ ಇಂಕ್ಲೆ ಎಲ್ಲ 27 ಇಂಗಾಲ ಉರುವಾಡೆ ಉಣ್ಣೆ ನಾಟಕ ಬುಕ್ ಮಾಡ್ದೆ ಅಂಚದ ಇಂಕ್ಲೆ ಎಲ್ಲ ತೂಯರ್ ಆಪ್ ಜನ ಇನಿ ಬೈದೀನಿ ಆಡೊಂಜಿ ತೂಯಿನೇಕ್ ಬಾರಿ ಖುಷಿ ಆನು ಒಂಜಿ ತುಳು ಭಾಷೆದ ಒಂಜಿ ನಾರ್ಮಲ್ ಫಿಲ್ಮ್ ನಾಟಕ ಅಂಡಲ್ಲ ಸೆಟ್ಟಿಂಗ್ ಇಟ್ಟಿಂಗ್ ದಾಲ ಅಂಚಿನ ಇತ್ತದ ಸ್ಟೈಲ್ ಜಾಂಡಲ್ ದುಂಬು ಸ್ಟೈಲ್ ಅಂಡ ಬಾರಿ ಶೋಕ ಆತು ನಾಟಕದ ಪ್ರತಿಯೊಂದು ದೃಶ್ಯ ಆಡು ಪ್ರತಿಯೊಬ್ಬರನ್ನ ಆ್ಯಕ್ಟಿಂಗ್ ಆಡು ನಮ್ಮ ಜೀವನಡಿ ಜಾಸ್ತಿ ಶೋಭಾಜಿ ಮಲ್ಪೆರ ಬಲ್ಲಿ ದಾಯ ಮಲ್ತನ ದಾದ ಆಪುನ ಪನ್ನ ವಿಷಯನ ಒಂಜಿ ಬಾರಿ ಪೊರ್ಲುಡು ಕೊಡ್ತೇವೆ ಹಿಂಗೆ ಬಾರಿ ಖುಷಿ ಆಣ್ ನಾಟಕ ತೂಯಿನೇ ಒಂಜಿ ಬಾರಿ ಖುಷಿ ಆಣ್ ರಜೆ ಮಲ್ತದು ನಾಲೊಂಜಿ ತೃಪ್ತಿ ಆಣ್ ನಾಟಕ ತೂಯಿ ಥ್ಯಾಂಕ್ ಯು ಸರ್ ಕಾಪು ರಂಗ ತರಂಗ ವತಿರ್ದು ಶೋಭಾಜಿ ನಾಟಕ ಬಾರಿ ಸಮಾಜಕ್ಕೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊರ್ಪುನ ನಾಟಕ ದಯಪಂಡ ಇತ್ತದ ಜನ್ರೇಷನ್ ನಮ್ಮ ಎಂಚ ಬೇಗ ಕಾಸು ಮಲ್ಪ ಅಂದು ಪನ್ಪುನ ವಿಚಾರ ದೆತೋನ್ನಾಗ ಕೆಲವಾತ್ ಫಾರಿನ್ದ ಕಂಪಿಂದಕುಲು ಆದುಪ್ಪು ಮೂಲು ಇಡೆ ಬತ್ತದ ಇನ್ವೆಸ್ಟ್ಮೆಂಟ್ ಮಲ್ಪುಲೆ ನೆಡ್ಕೆ ಡಬಲ್ ಆಪುಂಡು ಅಂಚಿನ ಒಂಜಿ ಜನಕ್ಲೇನು ಮೋಸ ಮಲ್ಪುನ ಜಾಲ ಬಾರಿ ಮಲ್ಲ ರೀತಿ ಆಪುಂಡು ಈ ಸಂದರ್ಭಡ್ ಈ ಸಮಾಜಗೊಂಜಿ ಎಡ್ಡೆ ಮೆಸೇಜ್ ಕೊಡ್ದು ಜನಕ್ಕುಲು ಜವನೇರು ಬೆಂದದ್ದು ನನಾತ್ ಒಂಜಿ ಸಮಾಜಕ್ಕೆ ಇಲ್ಲದ ಒಂಜಿ ಉನ್ನತಿ ಅವಡೊಂದು ಪನ್ಪಿನ ವಿಚಾರ ಉಂಡು ಅಂಚ ಜವನೇರಿಗೆ ಬೆನ್ನಿಯರೆ ಮಸ್ತ್ ಅವಕಾಶ ಉಂಡು ಸಮಾಜದ ಮಸ್ತ್ ಅವಕಾಶ ಉಂಡು ಆ ರೀತಿಡ್ ಕಾಸು ಮಲ್ಪುಗ ಈ ರೀತಿಡ್ ಬೊಚ್ಚಿಂದು ಪನ್ಪುನ ಎಡ್ಡೆ ಮೆಸೇಜ್ ಈ ನಾಟಕ ತನ್ನ ಕೊಡ್ತೇರು ಮುಗ್ಲಿಗೆ ಪೂರೆಗಿಲ್ಲ ಧನ್ಯವಾದ ಮಸ್ತ್ ಎಡ್ಡೆ ಸೂಪರ್ ಅದು ಎಡ್ಡೆತ್ತು ಸೂಪರ್ ಮಸ್ತ್ ಶೋಕ ಅದನ್ನು ಫ್ಯಾಮಿಲಿ ಸೆಂಟಿಮೆಂಟ್ ಮತ್ತು ಮಸ್ತ್ ಎಡ್ಡೆ ಇತ್ತನು ಸೊ ಹಿಟ್ಟ ಪುಣ್ಪಂದು ಐ ಹೋಪ್ ಮಸ್ತ್ ಶೋಕ ಆತನು ಸೊ ಬೆಸ್ಟ್ ಆಫ್ ಲಕ್ ಟೀಮ್ ಥ್ಯಾಂಕ್ ಯು ಬಾರ್ ಶೋಕ ಆತನು ಶೋಭಾಜಿ
ಪನ್ಪುನ ನಾಟಕ ಭಾರಿ ಶೋಕ್ ಮಂದಿರಿ ಒಂಜಿ ರಿಕ್ಷಾದ ಸ್ಟೋರಿನ ಒಂಜಿ ತೊಜ್ಪಾದು ಕೊಡ್ತೀರಿ ನಮ್ಮ ಇಡೀ ತುಳುನಾಡದ ಜವನರಿಗೆ ಗೊತ್ತಾಂಡು ರಿಕ್ಷಾ ಪನ್ಪುನ ಎಂಚಿನ ಅಂದು ಪಂಡ ಪೂರಲ ಎನ್ನು ಬೇರೆ ರಿಕ್ಷಾಡೆ ದಾಲ ಮನ್ಪೆರ ಆಪಜಿ ಬಣ್ಣದು ಈ ನಾಟಕದ ಶೋಭಾಜಿಡು ಮಕ್ಕಳು ತೊಜ್ಪಾದು ಕೊಡ್ತೀರಿ ಮಕ್ಕಳಿಗೆ ಮಸ್ತ್ ಧನ್ಯವಾದಗಳು. ಮಸ್ತ್ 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 ಒಂದು ಆತನ నేను ತೂದು ಎಂಕುಲು నేను ಭಾರ್ಗವ ಶಾಖೆದ ಕುಲ ಎಂಕುಲು ಬುಕ್ ಮಂತದ ಎಲಂಜಿ ಸೂಪರ್ ಆಗ್ತದೆ ಸರ್. ನಮ್ಮ ದೋಸ್ತಾರು ಪ್ರವೀಣ್ ಕೊಡಕಲ್ ಪಕ್ಕ ರಾಜೇಶ್ ಅಣ್ಣೆ ಎಲ್ಲ ಪೇದಾರೆ ಎಂಕ್ಲ ಅಣಪೆಲ್ಲಿ ಎಂಕ್ಲೆಲ್ಲ ಎಂಗ್ಲ ಶನಿ ಪೂಜೆಗೆ ಏಪ್ರಿಲ್ 18 ಬುಕ್ ಮಾಡ್ತದೆ ನಾಟಕ. ಖುಷಿ ಮಸ್ತ್ ಖುಷಿ. ಥ್ಯಾಂಕ್ ಯು ಸರ್. ನಾಟಕ ಸೂಪರ್ ಏರೆಗ್ ಎಂಡಿಂಗ್ ಉಂಡತ್ತೆ ಗುಲಿಪೌಂಡು ಆತೆ ಮೆಸೇಜ್ ಇಲ್ಲ ಉಂಡು ಒಂಜಿ ನಾಟಕ ಇತ್ತು ಕುಡರ ತೂಕಂದ ಅಂಚಿನ ನಾಟಕ ಸೂಪರ್ ಆಯ್ತು. ಶೋಬಾಜಿ ಒಂಜಿ ಎಡ್ಡೆ ಮೆಸೇಜ್ ಇತ್ತು ಅಂಚಿನ ಒಂಜಿ ಡ್ರಾಮಾ ಲೈಫ್ ನಮ್ಮ ಶಾರ್ಟ್ ಕಟ್ಟೆಡ್ ಮಲ್ತನ ಓಲ ಪರ್ಮನೆಂಟ್ ಆಯ್ತು ನಿಯತ್ತರ ಬೆಂದು ನಾವು ಶಾಶ್ವತ ಅನ್ಕೊಂಡು ಎಡ್ಡೆ ಮೆಸೇಜ್ ಇದೊಟ್ಟಿಗೆ ಎಡ್ಡೆ ಹಾಸ್ಯ ಕೊಡ್ತಾರೆ ಒಂಜಿ ಎಡ್ಡೆ ಡ್ರಾಮಾ ಫ್ಯಾಮಿಲಿ ಕುಲು ತೂಪು ಅಂಚಿನ ಒಂಜಿ ಡ್ರಾಮಾ ಚದ ಆಲ್ ದಿ ಬೆಸ್ಟ್ ರಂಗ ತರಂಗ ಕಾಪು. ನಾಟಕ ಮಾತ್ರ ಸೂಪರ್ ಆತನು ಸೂಪರ್ ನಾಟಕ ಅಣ್ಣ ಒಂಜಿ ರಿಕ್ಷಾದ ಒಂಜಿ ಮರ್ಯಾದೆ ಬಾರಿ ಒಂಜಿ ಫೇಮಸ್ ಐಟ್ ಖುಷಿ ಆಂಡು ಮನಸ್ಸು ಕ್ಲೀನ್ ಆಂಡು ಇಂಗ್ಲಿಷ್ ಬಾರಿ ಒಂಜಿ ಒಂಜಿ ನಾಟಕ ಜನಗಳು ತೋಡ್ದಾಂಡ ಒಂಜಿ ಆಯನಂಜಿ ಪ್ರಾಮಾಣಿಕತೆ ಆಯ್ ಎಂಚ ಸುಧಾರಿಯೋಡು ಆಯ್ ಬೇಲೆ ಮಲ್ತೇನ ಐಟದಾದ ಲಾಭ ಆಯ್ ಬೇಲೆ ಬುಡಿಯನ ಎಂಚಿನ ಆಪುಂಡು ಆಯ್ ಖಾಲಿ ತಿರ್ಗುವನ ಎಂಚಿನ ಆಪುಂಡು ಬೆಂದದ ಇಲ್ಲಡ ಎಂಚಿನ ಕಾಣಿಪ ಅವು ಒಂಜಿ ಆಯ್ ಶಾಶ್ವತ ಪರವಾಗಿ ಥ್ಯಾಂಕ್ಸ್. ಶೋಭಾಜಿದ ಬಗ್ಗೆ ಪಂಡ್ರಜ್ಜಿ ಕಾಪುದ ರಂಗತರಂಗ ತಂಡದ ನಾಟಕ ಪಂಡ ಒಂಥರ ಡಿಫ್ರೆಂಟ್ ಎಪ್ಪುಂಡು ಪ್ರಸನ್ನೆರು ಸಂದೀಪು ಬತ್ತನ ಒಂಜಿ ಗಮ್ಮತ್ ಎಪ್ಪುಂಡು ಬಟ್ ಈ ಸರಿ ಪ್ರಸನ್ನೆರಡು ಒಂಥರ ಆಸ್ತಿ ಆಡ್ದು ಉಪ್ಪು ನೀಡಲ ಒಂಜಿ ಸೀರಿಯಸ್ ರೋಲ್ ಮಲ್ದೇರು ಬಟ್ ಸೂಪರ್ ಮಲ್ದೇರು. ಇಡೀ ನಾಟಕದ ಬಗ್ಗೆ ಒಲ್ಪ ದಾಲ ಪಂಡ್ರಜ್ಜಿ ಆತು ಸೂಪರ್ ನಾಟಕ ತುಳು ರಂಗಭೂಮಿಗೆ ವಿಶೇಷ ರೀತಿ ಬದಲಾವಣೆ ಬರಂದೇ ಉಂಡು ಒಂಜಿ ಎಡ್ಡೆ ಫ್ಯಾಮಿಲಿ ಸೆಂಟಿಮೆಂಟ್ ನಾಟಕ ಕೊಡ್ತೇವೆ ನಿಜವಾದ ಮನಸ್ಸು ಗೆಂದುಂಡು ಜನಕ್ಕಲ್ನ ನಿಜವಾದ 100 ಶೋ ಪಕ್ಕ 100 ಪಕ್ಕ ಶೋ ಆಪುಂಡು ಐದು ಜಾಸ್ತಿ ಆಪುಂಡು ಎಡ್ಡೆ ರೀತಿ ಮಲ್ದೇರು ಇಡೀ ತಂಡಕ್ಕೆ ಆಲ್ ದ ಬೆಸ್ಟ್ ಉಂಟು. ನಾಟಕದ ವಿಷಯಡು ಯಾನ್ ಪನೋಡು ನಂದ ನಾಟಕಕ್ಕೆ ಬೋಡದು ಪುಗರ್ದು ದನ ಪನ್ಪಿನೆಟ್ಟು ವಿಷಯತ್ತು ಒಂದು ಎನ್ನ ಮನಸ್ಸಿಗೆ ಬಾರಿ ಒಂಜಿ ಟಚ್ ಆತಿನ ವಿಷಯ ನಾನು ನೆಟ್ಟಿದೆ ಪನೋಡೋದು ಬರ್ಬೋದು ದಯಪನ್ನಾಗ ಅಭಿನಯ ಮಲ್ಪನಾಗ ಕಲಾವಿದರು ಅವು ನಮ್ಮ ಅಭಿನಯ ಪನ್ಪಿನ ನಮ್ಮ ಮನಸ್ಸಿಗೆ ತನ್ನುವ ನಾಟಕ ತೂನಾಡು ಸಿನಿಮಾ ತೂನಾಡು ಓವೇಡು ಅವು ಅಭಿನಯ ತಂದು ಅಂಡ ಇನ್ನಿತ್ತ ಒಂಜಿ ನಾಟಕ ತೂನಾಗ ನಿಜ ಅನ್ ಪನೋಡು ಪಂದಂಡ ಆ ಕಡೆತ ಒಂಜಿ ಸೀನುಡು ಆ ರಿಕ್ಷನು ಒಂಜಿ ಒಯ್ತೊಂದು ಪೋನಾಗ ಎನ್ನ ಕಣ್ಣಡ್ಲ ರಡ್ಡು ಬಟ್ಟ ನೀರು ಬತ್ತನು ಅವು ಹೆಂಗೆ ಗೊತ್ತಾ ಅಂತೇನೆ ಬತ್ತನು ದಯಪಣ್ಣಾಗ ಯಾನ್ಲ ಆತು ಡೀಪ್ ಅದು ಈ ಒಂಜಿ ಸ್ಟೋರಿದ ಮಿತ್ತು ಪೋದಿತ್ತೆ ಬಂದಾಯ್ತು ಅರ್ಥ ದಯಪಂಡ ನಮ್ಮ ಸಮಾಜ ಬೊಕ್ಕ ನಮ್ಮ ಸಂಸಾರ ಈ ಬಗ್ಗೆ ನಮ್ಮ ಜಾಸ್ತಿ ಚಿಂತನೆ ಮತ್ತು ಮಲ್ತೊಂದು ಪುನಕ್ಲಿಗೆ ನೆತ್ತ ಒಂಜಿ ಸರಿಯಾಯಿನ ಅರ್ಥ ಗೊತ್ತಾಪುಂಡು ಮಾತಿರಗ್ಲ ನಾಟಕ ಪಂಡ ಒಂಜಿ ಅದನ್ನ ಒಂಜಿ ಕಾಮಿಡಿ ಇಪ್ಪುಂಡು ತೆಲ್ಪರ ತಿಕ್ಕೊಂಡು ಪಂದು ಬರ್ಪಿನ ಹತ್ತು ಮುಲ್ಪ ನಿಜವಾದ ತುವರ ಪೋನಾಗ ಅರ್ಥಗರ್ಭಿತವಾಯಿನಂಚಿನ ವಿಷಯನೂ ಈ ಒಂಜಿ ಕಲಾವಿದರು ಜನಗಳಿಗೆ ಎಂಚ ಟಚ್ ಆಪಿನ ಲೆಕ್ಕ ಮಲ್ಪಿರು ಅವು ಮುಖ್ಯ ಆ ಅಭಿನಯ ಆ ಒಂದು ಅವು ಮಾತಿರಡಲ್ಲ ಬರ್ಪುಜಿ ಒಂಜಿ ಇಂಚಿನ ಶ್ರೇಷ್ಠ ಕಲಾವಿದರಿಗೆ ಇಂಚಿನ ಒಂಜಿ ಕಲೆ ಕರಗತವಾದ ಒಂದುಂಡು ಅಂಚಿನ ಒಂಜಿ ಪ್ರದರ್ಶನ ಇನಿ ಖಂಡಿತ ಈ ಟೌನ್ ಹಾಲ್ಡ್ ಹಾತಂಡು ಮಾತೆಲ್ಲ ಬತ್ತಿನಕ್ಲು ಬಾರಿ ಖುಷಿಟ್ಟು ಪೋಯರು ಅಂಡ ಖುಷಿಟ್ಟು ಪೋಪಿನ ದುಂಬುಲ ಹಾಕುವಂತೆ ಬುಲ್ತೊಂದು ಪೋಯರು ಪನ್ಪಿನೇನು ನಾನು ಸ್ಪಷ್ಟವಾದ ಪಂಡ್ರೆ ಬಯಸುವೆ ಒಂದು ಅಂಚೆ ಉಂಡು ಈ ನೆತ್ತ ಒಂಜಿ ಎಂಚಿನ ಒಂಜಿ ಅಭಿನಯನ ಅವು ಏರೆಗಳ ಗೊತ್ತಂತೆ ಮಾತಿನಲ್ಲಿ ಕನ್ನಡು ಒಂಜಿಗಳಿಗೆ ನೀರು ಬರ್ಪುಡು ಮುಂದೇನೆ ನಮ್ಮ ಈ ಒಂಜಿ ನೆತ್ತ ಯಶಸ್ವಿ ಬಂದು ಪನ್ನೋದು ಜಸ್ಟ್ ಎಸ್ ತುಯರತೆ ಒಂದು ಶೋಭಾಜಿ ನಾಟಕ ತುಯಿನಂಚಿನ ಕುಡ್ಲದ ವೀಕ್ಷಕರನ್ನ ಪಾತೆರ ಕಂಡ ಬಟ್ಟೆ ಜನಕ್ಕೂ ಎಂಜಾಯ್ ಮಂದಿರು ಬೂರ್ದು ತೆಲ್ತೊಂದಿತ್ತೇರು ಸೊ ನಿಕಲ್ನ ಊರುಡು ಶೋಭಾಜಿ ನಾಟಕನ ಬುಕ್ ಮನ್ಪೆರೆತ್ತಂಡ ತೀರ್ಥೊಂಜಿ ನಂಬರ್ ಕೊರೊಂದುಲ್ಲ ಆ ನಂಬರ್ ಕಾಲ್ ಮಂತದ ಈ ನಾಟಕ ನಿಕನ ಊರುಡ್ಲ ಗೊಬ್ಬವಲಿ ಸೊ ಒಂದು ಇನ್ನಿತ ವೀಡಿಯೋ ಆದಿತ್ತನ್ನು ವೀಡಿಯೋ ಇಷ್ಟ ಆದಿತ್ತನ ವೀಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕೊಡೊಂಜಿ ವೀಡಿಯೋಡ ಸಂದರ್ಶನದೊಟ್ಟಿಗೆನ ಹೋಮ್ ಟೂರ್ದೊಟ್ಟಿಗೆನ ಇಂಟರ್ವ್ಯೂದೊಟ್ಟಿಗೆನ ನಿಕಲ್ನ ಎದುರಿಗೆ ಬರ್ಪೆ ಅಡೆಮುಟ ನಿಕಲ್ನ ಪ್ರೀತಿ ಇಂಚೆನೆ ಪಡು ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್